ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಬುಲಿಚಿಲಿಗು ಸಾಯ ಕೊರಿನ ಮಾತಾ ಸಬ್ಸ್ಕ್ರೈಬರ್ಗು ಸೊಲ್ಮೆಲು ಮಸ್ತ್ ದಿನೋಡ್ದುಂಚಿ ನಮ್ಮ ಸಬ್ಸ್ಕ್ರೈಬರ್ ಸಸಿ ಹಿತ್ಲು ಭಗವತಿ ಅಮ್ಮನ ಕತೆ ತೆರಿಪಾಲೆ ಪಂಡದು ಕೇನೊಂದುತ್ತಿರು ಇನಿತ ಎಗ್ಗೆಡು ಸಸಿ ಹಿತ್ಲು ಭಗವತಿ ಅಮ್ಮನ ಮಹಿಮೆದ ಕತೆನ ಕೇನುಗ ಕುಟ್ಲರ್ದು ಸುರತ್ ಕಲ್ಪೋಪಿನ ಸಾದಿಡು ಕಡಲ ಬರಿಟು ಭಗವತಿ ಅಮ್ಮನ ದೇವಸ್ಥಾನ ಉಂಟು. ಕ್ಷೇತ್ರದ ಸುತ್ತಲಾ ಉಪ್ಪುನ ಪೊಯ್ಯದ ರಾಶಿಲ ಆ ದೇವಸ್ಥಾನದ ಪೊರ್ಲುನು ಕುಡಲಾತ್ ಹೆಚ್ಚ ಮಲ್ದಿಡು. ತುಳುನಾಡು ಮಲಯಾಳಿ ಪಾತೆರ್ನ ದೇವಿ ಪಂಡದ್ಲ ಭಗವತಿ ಅಮ್ಮಗ ಪುದರು ಉಂಡು. ಭಗವತಿ ಅಮ್ಮ ಮಲಯಾಳಿ ಬೈದ ಕೊಂದ ಕಣ್ಣಾಯನ ಭಕ್ತಿಗೆ ಮೆಚ್ಚಿದು ಸಸಿ ಹಿತ್ಲುಡು ನೆಲೆಯಾಯಿರು. ದುಂಬತ್ತ ದಾರಿಗಾಸುರ ಪಂಪಿನ ಅಸುರೆ ಲೋಕವು ಉಪದ್ರ ಕೊರೊಂದು ಬಾರಿ ಬೀರಪೋ ಒಂದು ತೆಗೆ ನಾರಾಯಣ ದೇವೇರ್ನ ಸುದರ್ಶನ ಚಕ್ರನು ತನ್ನ ವಶ ಮಲ್ತೊಂದು ಬ್ರಹ್ಮದೇವೇರ್ಡ ಚಕ್ರ ತನ್ನ ಕೈಟು ಉಪ್ಪುನ ಮುಟ ಮರಣ ಬರಂದಿ ಲೆಕ್ಕ ವರ ಪಡೆದಿತ್ತೆಗೆ. ಆ ಕಾಲಗೂ ಲೋಕ ಕಲ್ಯಾಣಗಾದ ನಾರಾಯಣ ದೇವೇರ್ನ ಕಣ್ಣ ನೀರಿಡು ಪುಟಿನಗಲೇ 7 ಜನ ಮೆಗ್ದಿ ಪಲಿನಗಲಾಯಿನ ಸಪ್ತದುರ್ಗೆಯರು ಐಟು ಸುರುಟು ಪುಟಿನಾರು ಭಗವತಿ ಅಮ್ಮ. ಅಲ್ತಿಡ್ದು 7 ಜನ ಮೆಗ್ದಿ ಪಲಿಯಂಡು ಲೋಕ ಕಲ್ಯಾಣಾರ್ಥ ಪಿತಡುವಿರು. ಅಂಚ ಪೋನಗ ಭಗವತಿ ಅಮ್ಮಗ ಗುಳಿಗೆ ಅಡ್ಡ ಕಟ್ಟುವಿ. ಭಗವತಿ ಆಯಗ ಅರಿವು ಪುಟ್ಟಾಯಿ ಬೊಕ್ಕ ಅಪ್ಪನ ಸೇವೆ ಮಲ್ತೊಂದು ಅಪ್ಪನೊಟ್ಟಿಗೆ ದುಂಬುಗು ಪಿದಡುವೆ. ಭಗವತಿ ಅಮ್ಮ ಅಜ್ಜಿನ ರೂಪೊಡು ಪೋದು ದಾರಿಗಾಸುರನ ವಶ ಆದತ್ತಿನ ಸುದರ್ಶನ ಚಕ್ರನು ಪತ್ತೊಂದು ಬರ್ಪಿರು. ಅಲ್ಪ ದಾರಿಗಾಸುರನ ವದಲ ಆಪುಂಡು. ಅಲ್ಪಡ್ದು ದುಂಬು ಗಟ್ಟದ ಸಾದಿಡೆ ಬನ್ನಗ ಪಂಜುರ್ಲಿ ದೈವಲ ಭಗವತಿನ ಸೇವೆಗೂ ಉಂತುಡು. ಗಟ್ಟ ಕಡತದ ಬರಿಯರೆ ಬೋಡಾದು ಭಗವತಿ ಅಮ್ಮಗು ದೋಣಿ ಬೋಡಾಪುಂಡು. ನಾರಾಯಣ ದೇವೆರಡ ಪ್ರಾರ್ಥನೆ ಮಲ್ತದು ಗಂಧದ ಮರನು ಪಡೆವೆರು ಅಪ್ಪೆ ಆಂಡ ದೋಣಿ ಕಟ್ಟವೆರೆಗು ಕಾಸು ಬೋಡಾಪುಂಡು. ತನ್ನ ಕಾರ ಗೆಜ್ಜೆನು ಕಾಸು ಸಾಲ ಕೊರ್ಪಿನ ಎಡ ಅಡವು ದೀಪೆರು ಭಗವತಿ ಆಂಡ ಒವ್ವೇ ಕಾರಣಗ್ಲ ತಾನು ಪಿರ ಬರ್ಪುನೇಟ ಕಾರ ಗೆಜ್ಜೆನು ಕರಪೊಡ್ಚಿಂದು ಪಣ್ಪೆರು ಆಂಡ ಸಾಲ ಕೊರಿನಾಯೆ ತನ್ನ ಪಾತೆರನು ಮೀರ್ನಗ ತನ್ನ ಮಾಯನು ತೋಜವೆರು ಅಪ್ಪೆ ಭಗವತಿ. ದೋಣಿ ತಯಾರಾಪುಂಡು ಭಗವತಿ ತನ್ನ ತಂಗಡಿ ಎಡ್ಲೆನ ಒಟ್ಟುಗು ಕಡಲ ಬರಿಕ ಬತ್ತದು ಸೇರುವಿರು. ಆ ಜಾಗನೆ ಸಸಿ ಹಿತ್ಲು. ಆತ ಪೊರ್ತನಗ ಭಗವತಿಗು ಆಯಾಸ ಆಪುಂಡು. ವಿಶ್ರಾಂತಿಗಿಂದು ಬರಿಟ ಇತ್ತಿನ ತೋಟಗೂ ಪೋಪೆರು. ಆ ತೋಟದ ಮಲಯಾಳಿ ಬೈದೆ ಕೊಂದ ಕಣ್ಣಾಯನ ಕೈಟು ಬೊಂಡನು ಪರಿನ ಭಗವತಿ ಜಾತಿ ಮುಖ್ಯ ಪ್ರೀತಿ ದಿಂಜಿನ ಭಕ್ತಿಯೇ ಮುಖ್ಯ ಪಂಪಿನ ಸಂದೇಶನು ಸಾರೊಂದು ಗುಳಿಗ ದೈವದೊಟ್ಟು ಸಸಿ ಹಿತ್ಲುಡು ನೆಲೆ ಹಾಪಿರು. ಸಸಿ ಹಿತ್ಲುದ ದೇವಸ್ಥಾನ ಕ್ರಿಸ್ತಪೂರ್ವ ಕಾಲದ ಜೈನ ಅರಸರ್ನ ಕಾಲೊಡ್ದಿಂಚಿ ಉಂಡೊಂದು ಇತಿಹಾಸ ಪಣ್ಪುಡು. ಬಪ್ಪನಾಡದ ದುರ್ಗ ಪರಮೇಶ್ವರಿ ಸಸಿ ಹಿತ್ಲು ಭಗವತಿ ಅಮ್ಮ ಮೆಗ್ದಿಪಲಿ ಆಯ್ನೇಟಾತ್ರ ಬಪ್ಪನಾಡು ಜಾತ್ರದ ಸಂದರ್ಭಡು ಒರಿಯಗೊರಿ ಭೇಟಿ ಆಪಿನ ಆ ಅದ್ಭುತ ದೃಶ್ಯನು ತೂಪಿನವೇ ಭಕ್ತರಿಗೂ ಒಂಜಿ ಭಾಗ್ಯ ಅಂದು ಪಣೊಲಿ. ಶ್ರೀ ಕ್ಷೇತ್ರಡು ನಡಪುನ ಕಂಚಿಲ್ದ ಸೇವೆ ವಿಶೇಷವಾದುಂಡು. ಅಂಚೆನೆ ಜಾತ್ರದಾನಿ ನಡಪುನ ಮಡಸ್ಥಾನದ ಪರಕೆ ಸಂದಾವೆರೆ ದೂರ ದೂರೊಡ್ದು ಭಕ್ತರು ಬರ್ಪೆರು. ಜಾತಿ ಭೇದ ಉಪ್ಪಂದೆ ಮಾತಾ ಭಕ್ತರನು ತನ್ನ ಮಟ್ಟೆಲ್ಡು ಪಾಡ್ದು ಕಾಪುನ ಅಪ್ಪೆ ಭಗವತಿನ ಕತೆಕೆನ್ನಗಲಿಗು ಭಗವತಿ ಸಕಲ ಇಷ್ಟೊನ್ನ ನಡಪಾದು ಕೊರಡು ಸೊಲ್ಮೆಲು ಬಂದುಲೆ.